ಹಾಯ್ ಹಲೋ ನಮಸ್ಕಾರ ಮಾಡ್ತೀರಿಗ್ಲ ಯಾನೇನಿ ಇದು ಬೊಲ್ಪುಡ್ದು ಏನು ವಿಡಿಯೋ ಶೂಟ್ ಮಂತೊಂದುಳ್ಳೆ ಬ್ಲಾಗ್ ಸ್ಟಾರ್ಟ್ ಮಂತೊಂದುಳ್ಳೆ ಇನ್ನೇನು ಒಂಜಿ ರೌಕೆ ಪೊಲ್ಲೋಡು ಬೊಲ್ಪದ ನಾಷ್ಟಪುರ ಹಾಂಡೇನ ನಾಷ್ಟಪುರ ಆದು ಪನಿ ಪುರ್ತು ರೆಸ್ಟ್ ಮನ್ಸದು ಬುಕ್ಕ ನಮ್ಮ ಕೆಲಸ ಸ್ಟಾರ್ಟ್ ಮನ್ಪುಗ ಅಂದುಳ್ಳೇನು ಏನೇನು ನಾಷ್ಟಕ್ಕೆ ಬರ್ತದೆ ಚಪಾತಿ ಮಂತಿದ್ದೆ ಚಪಾತಿ ಪೂರಿ ಮಂತಿದ್ದೆ ಹಿಡ್ದಕ್ಕೆ ಏನ್ಮೂಲು ಒಂದು ಚಿಕನ್ ಪಾಡ ಅಂದೇನೆ ಚಿಕನ್ ಗ್ರೇವಿದೆಲ್ಲಕ್ಕೆ ನಂಜಿ ಪೂರಿಗಳ ಚಪಾತಿಗಳ ಹಾಕ್ಕೊಂಡತ್ತೆ ಹೇಳ್ದು ಈ ಥರ ಒಂದು ಗ್ರೇವಿಂದ ಮಂತಿದ್ದೆ ಮಂತಲ್ಲೇ ತಿಂದದ್ದು ಪೋಯಿರತ್ತೆ ಖಾಲಿ ಆಗ್ತಂಡು ಇದು ಈ ಥರ ರೆಸಿಪಿ ಸೋಕಿಪ್ಪುಂಡು ಚಪಾತಿಗೆ ಅವಳು ಪೂರಿಗೆ ಅವಳು ಈ ಥರ ಗ್ರೇವಿ ಮಂತೊಂಡ ಸೋಕಿಪ್ಪುಂಡು ತರಕಾರಿದೆಲ್ಲ ಇಜ್ಜಂದಿಪ್ಪುನಾಗ ಒಂಚಿ ಕಂಡೆ ಪಡೆದು ಈ ಥರ ಒಂಜಿ ಗ್ರೇವಿ ಮಂತೊಂಡು ಸೋಕಿಪ್ಪುಂಡು ನಾಷ್ಟಪುರ ಆಂಡೇನ ನಾಷ್ಟಪುರ ಆದ ಮಾತೆಲ್ಲ ಶಾಲೆಗೆ ಪೋಪುನಗ್ಲು ಪುರ ಪೋಯಿರು ಬೇಲಿಗೆ ಪೋಪುನಗ್ಲು ಬೇಲಿಗೆ ಪೋಯಿರಿ ತೇನು ಇಲ್ಲ ತೇನು ಎಣ್ಣೆ ಬೇಲೆಲ್ಲ ಸ್ಟಾರ್ಟ್ ಆಗ್ಬಿಡತ್ತೆ ಕಡೆಗಳು ಒಂದಿತ್ತು ನಾಲ್ಕು ಜೊತೆ ಏನೋ ಇನ್ನೊಂದು ಜರ ಅವಕ್ಕೆ ಪುಲ್ಗಂದುಳ್ಳೆ ತುಳಿ ಈ ಕಲರ್ ಥರ ಅವಕ್ಕೆ ತುಳಿ ತೋಜು ನನಗಳಿಗೆ ಈ ರೌಕೆನ ನೀನು ಪೊಲ್ಲೋಡೊಂದುಳ್ಳೆ ಸೋಕೊಂಡೊಂದು ಕಲರ್ ಕಾಟನ್ ರೌಕೆ ಬರ್ತದೆ ನೆನ್ನ ಮಿತ್ತಿಗೆ ಒಂಜಿ ಈ ಸೀರೆ ಫುಲ್ಲು ಒಂಜಿ ಎಲ್ಲೆಲ್ಲಿ ಪೂತಲೆಕ್ಕನೆ ಉಂಡು ಪಂಡ ಒಂಜಿ ಎಲ್ಲೆಲ್ಲಿ ಎಂಬ್ರಾಯ್ಡಿಂಗ್ ಮಂತದಿರೆ ಏನ ಐನೇ ರೌಕೆಗೆ ಪಾಡ್ಗಾನ್ಗೆ ಏನಂತಂದುಳ್ಳೆ ತೂದು ಹೆಂಚು ಪಾಡ್ನೆ ಅಂತ ಏನು ಕಲ್ತು ಲೆಕ್ಕನ ಹಾಕೊಂಡು ರೌಕೆಗೆ ಒಂಜಿ ಡಿಸೈನ್ ಮಂತ ಲೆಕ್ಕನ ಹಾಕೊಂಡು ಅಡ್ದದು ನಾವು ಒಂಜಿ ಮನ್ಪೆ ಈಗಲಡೆ ಶೇರ್ ಮನ್ಪೇನು ಹೆಂಚು ಪಾಡ್ಪೆ ಅಂದೆ ಇತ್ತೇನು ಬೇಕು ಇಲ್ಲದ ಕೆಲಸ ಪಾತ್ರ ಪುರ ದಿಕ್ಕಿದ್ದು ಇಲ್ಲಿ ಪುರ ಹಿಡ್ತಿದ್ದು ಕ್ಲೀನ್ ಮಂತೊಂದು ಹಿಡ್ದಕ್ಕೆ ಏನು ಪುಲ್ಲಿರ್ಕೊಂಡಪೆ ಬುಕ್ಕ ತಿಕ್ಕಬೇವಿ ಇಲ್ಲಿ ಪುರ ಹಿಡಿತದು ಪುರ ಕ್ಲೀನ್ ಮಂತೊಂದೆ ಇದೇನು ಪುಲ್ಲಿರು ಮತ್ತೆ ನಿಗ್ತಾನೆ ಅಡುಗೆದಾಲ ಮನ್ಪುಜಿ ರಾತ್ರಿದವೇ ಪನಿ ತುಂಡು ಅವೇ ಥರ ಅಡ್ಜಸ್ಟ್ ಮಂತೊನ್ನೇನೆ ನಾನು ರಾತ್ರಿಗೆ ಅಡುಗೆ ಮನ್ಪುಡು ಒಂಜಿ ಸತಿ ಬೊಲ್ಪುಗು ಮಧ್ಯಾಹ್ನದಾಲ ಮನ್ಪುಜಿ ಅವೇ ತೇನು ಕುಂಟು ಪೊಲ್ಲಿರುಂಡು ಒಂಜಿ ಪನಿ ಪೊರ್ತು ಕುಳ್ಳೋಡತಿ ಒಂಜೇ ಸತಿ ಬೇಲೆ ಬಂತ ನಮ್ಮ ಕಾರ್ಲ ಬುರ್ತು ಹೋಗ್ನತೆ ಹೇಳ್ತದೆ ಪನಿ ಪೊರ್ತು ಕುಳ್ಳುದು ಹಿಡ್ದು ಬುಕ್ಕ ಏನು ಕೆಲಸ ಸ್ಟಾರ್ಟ್ ಮನ್ಪೆ ಕುಳ್ಳುಗ ಅಂತ ಕುಳ್ಳಿರ ದುಂಬು ನಿಗಡೆ ಒಂದು ವಿಷಯ ಏನಪ್ಪ ನೋಡು ಆಯ್ತು ಗೊತ್ತಿ ಇನ್ನು ಅತ್ತಿಗೆ ಹಿಂಗೆ ಒಂದು ಗಿಫ್ಟ್ ಕೊಡ್ತೀರಿ ಏತು ಖುಷಿ ಅಂಡ್ ಗೊತ್ತಿ ಹಿಂಗೆ ಓಪನ್ಲ ಮನ್ಪಿರ ಒಂದಿಚ್ಚಿ ಒಂಜಿ ಕೈಟ್ ಮೊಬೈಲ್ ಪಾತೊಂದು ನಾನು ಒಂಜಿ ಕೈಟ್ ಓಪನ್ ಮನ್ಪಿರ ಒಂದಿಚ್ಚಿ ಏನೋ ಓಪನ್ ಮಂತ್ ತೋರಿಸ್ಬೇವಿ ಪನಿ ಬರ್ತು ಕುಳ್ಳುದು ಬುಕ್ಕ ಏನ ರೊಕ್ಕೆ ಪುಲ್ಗಂದುಳ್ಳೆ ಇನ್ನೇನು ಅಡುಗೆ ಬೆಲೆದಲ್ಲ ಇಚ್ಚಿ ಅಡುಗೆ ಬೆಲೆ ಇಚ್ಚಿ ಹಿಡ್ದದು ಎಣ್ಣೆನೆ ಕುಂಟು ಪುಲ್ಲು ಪುಲ್ಲುನೇನೆ ಅವು ಅತ್ತಿಗೆನ ರೊಕ್ಕಿನೇನು ಪುಲ್ಲು ಒಂದುಳ್ಳೇನೆ ಅತ್ತಟ್ಟಿಗೆ ಮಗೆಲ್ಲ ಬತ್ತಿ ಕಾಲೇಜ್ ಹಿಡ್ದು ಹಾಗೆ ಏನು ಪಂಡೊಂದುಳ್ಳೆ ಏನು ವೀಡಿಯೋ ಮಂತೊಂದುಳ್ಳೆ ಈ ಮೋನೆ ತೋರಿಸ್ಬಲ್ಲ ಅಂದ ಏನು ಮೋನೆ ತೋರಿಸ್ಬೋಜಿನ ಪಂಡದು ಮೊಬೈಲ್ ಮತ್ತು ಮೋನಿಗೆ ಬತ್ತದು ಕುಳ್ಳುತ್ತೆ ಇತ್ತೇನು ಅಂತ ಟಾಪಲ್ಲಿ ಇತ್ತ ಟಕ್ ಮನ್ಪೇರೆ ಕುರ್ತಿತ್ತೀರ ಅಂಚ ಏನು ಪುರ ಟಕ್ ಮಂತೊಂದುಳ್ಳೆ ಚುಟ್ಟ ಇಟ್ಟು ಮನ್ಪೇರೆ ಅಂಚಂತ ಪುರ ಬೇಕು ಪುಲ್ಲುದು ಏನು ರೊಕ್ಕೆಯನ್ನು ಇನ್ನು ಪೂರ್ತಿ ಅದು ಪುಲ್ಯರ ಆತಜಿ ಅರ್ಧನೇ ಏನು ಪುಲ್ಲುತ್ತಾನೆ ಅರ್ಧ ಪುಲ್ಲುದು ಹಿಡ್ದೆ ಇನ್ನು ನನ್ನ ನೆಕ್ಸ್ಟ್ದು ವೀಡಿಯೋಡು ಏನೇನು ಪಾಡ್ಪೇನೆ ಆಯ್ತು ವರ್ಕ್ ಮನ್ಪೇಂದು ಏನು ರೊಕ್ಕೆ ಬರ್ತದ ತುಲಿ ಈತೆ ಇಂಕ ಪುಲ್ಯರ ಏನೇ ಬುಕ್ಕ ಮಾಂತಿರ್ಲ ಇಲ್ಲಡೆ ಬರೀ ಸ್ಟಾರ್ಟ್ ಮಂತೀರ ಹಿಡ್ದದು ಏನು ಪುಲ್ಲು ನೀನು ಉಂತಾಯೆ ವೀಡಿಯೋ ಮಂತ್ ಓದಿತ್ತನ ದಾಯಿ ವೀಡಿಯೋ ಮನ್ಪ ಅಂದಕ್ಕೆ ಏನು ಬೇರತ್ತೆ ಅದಕ್ಕೋಸ್ಕರ ಏನು ವೀಡಿಯೋ ಮನ್ಪನೇನು ಸ್ಟಾಪ್ ಮಂತದೆ ತೆನ್ ಪೊಲ್ಲು ಒಂದುಳ್ಳೆ ತುಲಿ ಒಂದು ಪೂರ ಪೊಲ್ಲುದಂಡಿ ಪೀಸ್ ಪೂರ ಅಟ್ಲ ಪೊಲ್ಲು ತೀಡೊಂಡೆ ನಾನೆಲ್ಲ ಪೊಲ್ಲಿರುಂಡು ಪೊಲ್ಲುದ ಹಿಡಿದಕ್ಕೆ ಅಂತ ತೋರಿಸ್ಬೇಕು ನಿಗ್ಲಿಕ್ಕೆ ಇಂಚೆ ಪೊಲ್ಲುದೇನು ಇನ್ನಿತ್ತ ವೀಡಿಯೋನ ಇಡಿಗೆ ಹೆಣ್ಣು ಮನ್ಪೆಯನ್ನ ನೆಕ್ಸ್ಟ್ ವೀಡಿಯೋದೊಟ್ಟಿಗೆ ತಿಕ್ಕಿಬೆ ಹತ್ತೆಟ್ಟಿಗೂ ಮಾಡ್ತೀರಿಕ್ಲ ಬಾಯ್.